ಹಾಯ್ ಲವ್ಬರ್ಡ್ಸ್ ಫ್ಯಾಮಿಲಿ ಇಂಥ ಬ್ಲಾಗ್ ದಾದ ಪಂಡ ಸಾನ್ವಿನ ಈವ್ನಿಂಗ್ ದ ಫುಲ್ ರುಟೀನ್ ಪಾಡೊಂದುಲ್ಲ ನಾನು ಇತ್ತ ಗಂಟೆ ಒಂಜಿ ರಡ್ಡರೆ ಅವನ್ ಬರೋಂದುಂಡು ಸೊ ಸಾನ್ವಿನೇ ಜಪ್ಪ ಒಂದಿಲ್ಲ ಒಂದು ದೀದಿ ಜಪ್ಪ ಒಂದಿಲ್ಲ ಅರೆಗ್ ನಿದ್ರೆ ಬರೋಂದು ಇಜ್ಜಿ ಅಂಡಲ್ಲ ಅಂತೆ ಫೋರ್ಸ್ಫುಲಿ ನಿದ್ರೆ ಬರಡು ಪಂದ್ಯಾನು ಮುಲ್ ಫ್ಯಾನ್ ಪೂರ ಶೋಕ್ ಮಂತಾರನ ಮೋಹನಿಗೆ ಬೂರ್ಲಕ್ಕ ದಿ ಒಂದಿಲ್ಲ ಬಟ್ ಒಂದಂತೆ ಕಣ್ಣು ಕೂರೊಂದುಂಡು ಒಂಜಿ ಮಿನಿಮಮ್ ಹಾಫ್ ಆನ್ ಅವರ್ ದೆತೊನ್ ಬೇರಾರು ಜಪ್ಪರೆಗೆ ಸೊ ಬೇಗನೆ ಜಪ್ಪುಜೇರು ದೇ ಪಂಡ ಕಾಂಡೆ ಬ್ರೇಕ್ಫಾಸ್ಟ್ ಪೂರ ಆದ್ 11 ಗಂಟೆ ಜಂಚಿ ತೆರಡ ಬೊಕ್ಕ ಮಣಸಾದ ಚೂರು ಗೊಬ್ಬರು ದಾಪಂಡ ಹೆಂಗೆ ಕೊಂತ ಜಪ್ಪರೆ ಬೋಡಿ ಪುಂಡ ಅದಕ್ಕೋಸ್ಕರ ಯಾನು ತುಡೈತೆ 9 ಗಂಟೆ ಅವ್ರ ಜೆತ್ತಿರು ಸಾನ್ವಿ ಸೊ ಸಾನ್ವಿ ಜೊತೆ ಬೊಕ್ಕ ಯಾನಂತೆ ಅನ್ನ ಸ್ಕಿನ್ ಕೇರ್ ಮಾಡ್ವೆ ನಿಕ್ಲಿಗೆ ಆಲ್ರೆಡಿ ಯಾನ್ ಪಂತೆ ಮಸೂರ್ ದಾಲ್ ಬೊಕ್ಕ ಕೊಜೆಪುನಿ ಯಾನು ಡೈಲಿ ಪಾಡ್ವೆ ಸಾನ್ವಿನ ಜಪ್ಪ ಬೊಕ್ಕ ಸೊ ಅಂತ ರಿಲ್ಯಾಕ್ಸ್ ಆಪುಂಡು ಜಪ್ಪರೆಗ್ಲ ಅದಕ್ಕೋಸ್ಕರ ಒಂಜಿ 1/4 ಗಂಟೆ ದೀಪೆ ಮೋನೆಡ್ 1/4 ಗಂಟೆ ದೀದ ಬೊಕ್ಕ ಅದ ಪಂಡ ಕರ್ಡ್ ಪಾಡ್ ನೆಡ್ದವರ ಮೋನೆ ಪುರ ಅಂತ ಕೂಲ್ ಆಪುಂಡು ಸೊ ತುಲೆ ಪೂರ ಹಾಫ್ ಆನ್ ಅವರ್ ಅಂಡ್ ದೆಕ್ಕೊಂದುಲ್ಲೇನು ಬೊಕ್ಕ ಯಾನು ಒೇ ಥರದ ಫೇಸ್ ವಾಶ್ ಪೂರ ಯೂಸ್ ಮಂತೊಂದು ಇಜ್ಜಿ ಮೂಲು ನಮ್ಮ ಈ ಮೋದಿ ಕ್ಯಾರೆಟ್ ಒಂಜಿ ಸೋಪ್ ತಿಕ್ಕೊಂಡು ಸಾಫ್ಟ್ ವಾಶ್ ಬಂದು ಸೊ ಮಸ್ತ್ ಪಿಂಪಲ್ಸ್ ಕಮ್ಮಿ ಆಪುಂಡು ನೆಟ್ ಕ್ಲಿಯರ್ ಆಪುಂಡು ಅದಕ್ಕೋಸ್ಕರ ಖಾಲಿ ಫೇಸ್ಗೆ ಮಾತ್ರ ಯಾನು ಈ ಸಾಫ್ಟ್ ವಾಶ್ ಪಾಡೊಂದುಲ್ಲೆ ಸೋಪು ಸೊ ಸಾನ್ವಿಜಿ ಇದಿರ್ತುಲೆ ಇತ್ತೆ ಯಾನ್ಲ ಒಂಜಿ ಹಾಫ್ ಆನ್ ಅವರ್ ಜಪ್ಪುಗ ಬಂದು ಅರ್ನ ಬರಿಟು ಅಂತೆ ಜಪ್ಪು ಅದ ಪಂಡ ಜೋಕ್ಲೆಗೆ ಎತ್ತು ರೆಸ್ಟ್ ಬೋರ್ಡ್ ಅಂಚೆ ಅಂಕ್ಲ ಅಂತೆ ರೆಸ್ಟ್ ಬೋರ್ಡ್ ಜಾಸ್ತಿ ಎತ್ತಡಲ್ಲ 1 ಗಂಟೆ ಮಿನಿಮಮ್ ನಿದ್ರೆ ಬೋರ್ಡೆ ಅದಕ್ಕೋಸ್ಕರ ಯಾನ್ಲ ದುಂಬು ಸಾನ್ವಿಜೆ ತೊಂತು ಜೇರ್ ಮದೇನು ಬೊಕ್ಕ ಬಟ್ ಇತ್ತೆವಂತೆ ಯಾನ್ ಫೋರ್ಸ್ಫುಲಿ ಮಾತ್ರ ಅರೇಂಜ್ ಜಪ್ಪಡ ಒಂದೆ ಪಂಡ ಹೆಂಗೆ ಜಪ್ಪೋಡು ಅದಕ್ಕೋಸ್ಕರ ಸೊ ಸಾನ್ವಿಲ್ಲ ಜಪ್ಪಾವೆ ಸೊ ಯಾನು ಎನ್ನ ನಿದ್ರೆ ಅದೆಲ್ಲ ಕೇತುಲೆ ನಾನು ಇತ್ತೆ ಒಂದು ಹೇರ್ ಕೇರ್ ಪೂರ ಮನ್ಪೋಡು ಅದಕ್ಕೋಸ್ಕರ ನಮ್ಮ ಇಲ್ಲಡೆ ಮಲ್ದಿನ ಹೇರ್ ಆಯಿಲ್ ಒಂದು ಸೊ ಈ ಕೈಬೇವು ಬೊಕ್ಕ ಬೇಸೊಪ್ಪು ಮೆತ್ತೆ ದಾಸವಾಳ ಬೊಕ್ಕ ಅಲೋವಿರಾ ಒಂದೇನು ಪೂರ ಪಾಡ್ದು ಮಲ್ದಿನ ಆಲ್ರೆಡಿ ನಾನು ವೀಡಿಯೋ ಅಪ್ಲೋಡ್ ಮಲ್ದೆ ನಿಕ್ಲು ತೋದಿತ್ತು ಜರ ಚೆಕ್ಔಟ್ ಮನ್ಪ್ಲೆ ನಮ್ಮ ಕೆಲವು ಸಬ್ಸ್ಕ್ರೈಬರ್ ನಾಕುಲ್ ಹೆಂಗೆ ಪರ್ಸನಲ್ ಆದ ಮೆಸೇಜ್ ಮಂತಿತ್ತಾರೆ ಹೇರ್ ಆಯಿಲ್ ನಿಕ್ಲು ಸೇಲ್ ಮಲ್ಪುವರ ಬಂದು ಸೊ ಸದ್ಯಗೂ ಇತ್ತೆ ಇಜ್ಜಿ ಬಟ್ ಪ್ಲ್ಯಾನ್ ಉಂಡು ಹೇರ್ ಆಯಿಲ್ ನಂಜಿ ಸೇಲ್ ಮಲ್ಪುನ ಸೊ ಸಾನ್ವಿತುಲೆ ಜೆತ್ತುಪ್ಪು ಇರತ್ತೆ ಆರು ಫುಲ್ ಇಡೀ ರೂಮನು ಓಲೋಲ್ ಮಲ್ತು ಪಾಡ್ದುಪ್ಪು ಇರಾರ್ನ ಗೊಬ್ಬುನ ಪೂರ ಆ್ಯಕ್ಚುಲಿ ಗೊಬ್ಬುನೇ ಇರೋದು ಜಾಸ್ತಿ ಎನ್ನ ವಸ್ತುಲಿ ಉಂಡಲ್ಪ ದೇಪಂಡ ಕಬಟ್ ಹಿಡ್ದೆಪ್ಪು ಇರಾರು ಮೈ ಕಾವಡ್ ಅದು ಬೊಕ್ಕ ಎನ್ನ ದದಂಡಲ್ಲ ಒಂಜಿ ಫೇಸ್ ಪಾಡ್ನ ಕ್ರೀಮ್ ಪೂರ ಆಯ್ತಾ ಪೂರೆಲ್ಲ ದೆತ್ತದ ಲಾಯ್ಕ್ ಮಂತದ್ದು ಗೊಬ್ಬುದು ಓಲೋಲ್ ಪಾಡ್ವೇರು ಬೊಕ್ಕ ಹೆಂಗೆ ಒಂಜಿ ಡ್ಯೂಟಿ ಪೊಕ್ಕಡೆ ದೀಪಿನಿ ಬಟ್ ಕೊಡಲಕ್ಕದು ಕೂಡ ಪೂರ ದೆಪ್ಪು ಇರವೇನು ದೆತ್ತೆತ್ತು ಓಲೋಲ್ ಮಲ್ತು ಪಾಡ್ವೇರಾರು ಕ್ಲಿಯರತೆ ಎನ್ನ ಈವ್ನಿಂಗ್ ದ ರುಟೀನ್ ಎಂತ ಸ್ಟಾರ್ಟ್ ಆಪುಂಡು ಅಂತ ಬಂದು ಸಾನಿ ನಲ್ಲೆ ಜೈದಿರಾರು ಲಕ್ಕೋಡು ಕಾತೊಂದುಲ್ಲೆ ನಿಕ್ಲೆ ಒಂತೆ ನಾಯ್ಸ್ಗೆ ಒಂದು ಫ್ಯಾನ್ದ ಬಟ್ ಆಪ್ಷನ್ ಇಜ್ಜಿ ಅಂಚ ಪಂದಾರೇನ್ರ ಮಸ್ತ್ ಕೊಡ್ತು ಖಾಲಿ ನೆಟನೆ ಬಿಡ್ದು ಪೋರೆಲ್ಲ ಅಬ್ಜಾರ್ ಲಕೊಂಬರ್ಪೇರಿತ್ತೆ ಬೆಡ್ ಹಿಡ್ದು ಪೂರ ಜಪ್ಪರ ಪೂರ ಕಲ್ತದೇರು ಸೊ ಸೀದಾ ತಿರ್ತು ಬತ್ತೆರಡ ಶೋಕಾವು ಸ್ಟೆಪ್ಡ್ ಭಾರಿ ಡೇಂಜರ್ ಯಾನು ಒರ್ತೊಡ್ತು ಪೂರ ಬುಡ್ಪುಜಲ್ಲೆ ನೈಕೋಸ್ಕರ ಮತ್ತು ಮೆಲ್ಲಲ ಪಾತೆರೊಂದುಲ್ಲೆ ಮತ್ತು ನಿಕ್ಲೆಗ ನಾಯ್ಸ್ಲಕ್ಕೆ ಏನೊಂದುಪ್ಪು ಸೊ ಸಾರಿ ದಂಡಲ್ಲ ಒಂಜಿ ಕಿರಿಕಿರಿ ಸೌಂಡ್ ಕೇನೊಂದುಂಡ ಸೊ ನನ್ನ ಸಾನ್ವಿ ಲಕ್ಕಡ ಅಲ್ಲ ಫುಡ್ಡನ್ಲ ಇನ್ನು ತೋಷ್ಪಾರೇನು ತೂಕ ಈವ್ನಿಂಗ್ ರುಟೀನ್ ನನ್ನ ಏಂಚ ಪೋಪುಂಡು ಅನ್ಪಂದು ಕಂಟಿನ್ಯೂ ಲಾಗ್ ತೂವಡಾಂಡ ಈ ನಡುಟ ಒಂಜಿ ಮೆಸೇಜ್ ನಿಕ್ಲೆ ಕೊರಡೆ ಆಪುಂಡು ಮೂಲ್ತಲೆ ನಮ್ಮ ಮಾಮ್ಸ್ ಕಿಚನ್ದ ಒಂಜಿ ಪ್ರಾಡಕ್ಟ್ ಪೂರ ಮಲ್ತೊಂದುಲ್ಲ ಮೂಲು ನಮ್ಮ ಪೋಸ್ಟ್ ಡೆಲಿವರಿ ಮೆಡಿಸಿನ್ ಅಂಚನೆ ಬೇಬಿ ಫುಡ್ಲ ಮಲ್ತೊಂದುಲ್ಲ ಪೋಸ್ಟ್ ಡೆಲಿವರಿಡ್ ನಿಕ್ಲೆ ಮಾತ ಫುಡ್ಲ ತಿಕ್ಕೊಂಡು ಓ ಥರದ ಮರ್ದು ಬೋಡ್ಲ ನಿಕ್ಲೆ ತಿಕ್ಕೊಂಡು ಅಂಚನೆ ಬೇಬಿ ಫುಡ್ ರಡ್ಡು ಟೈಪ್ದ ಫುಡ್ ಮಲ್ತೊಂದುಲ್ಲ ಬೇಬಿ ಸಿರ್ಲಾಕ್ ಬೊಕ್ಕ ನಟ್ಸ್ ಪ್ರೋಟೀನ್ ಪೌಡರ್ಲ ಮಲ್ತೊಂದುಲ್ಲ ನಿಕ್ಲೆಗ್ ಬೋಡಿತ್ತಂಡ ಈ ನಂಬರನ್ನು ಕಾಂಟ್ಯಾಕ್ಟ್ ನನ್ಪ್ಲೆ ಈಟ್ ಹೆಲ್ದಿ ಲೀವ್ ಸ್ಟ್ರಾಂಗ್ ಈತೇನು ಪನ್ನೊಂದು ಬ್ಲಾಗ್ ನಜ್ಜಿ ಕಂಟಿನ್ಯೂ ಮನ್ಪುಗ ಸಾನ್ವಿಲ ಲಕ್ಕಿ ಇರ್ತಲೆ ಸಾನ್ವಿನ ಲಕ್ ದೈಬಕ್ಕ ಲೈಕ್ ಮಂತದ್ದು ಮೋನೆ ಪೂರ ವಾಶ್ ಮನ್ಪೆ ಈಜಿಂದ ಒಂಥರ ಫುಲ್ ನಿದ್ರೆದ ಮೂಡಿಡು ಪೋಲು ಅದಕ್ಕೋಸ್ಕರ ಲೈಕ್ ಮಂತದಂತೆ ಫೇಸನ್ನು ಪೂರ ವಾಶ್ ಮನ್ಪೆ ಫೇಸ್ ವಾಶ್ ಮಂತ ಆಯ್ಬಕ್ಕ ಅರಿನೊಂಚೂರು ಸ್ಲ್ಯಾಪಿಗೆ ಮಾತ ಲತೊಂಪೊಪ್ಪೆ ಯಾನು ಹೆಂಗಲ್ಲ ಸಾನ್ಬಾಬ ಲಕ್ಕಿ ಇರ್ತಲೆ ಲಕ್ಕದೆ ಸ್ಲ್ಯಾಪ್ಡ್ ಒಂಜಿ ರೌಂಡ್ ಪೋಂದು ಲೇರ್ ಅತಿ ಸಾನ್ವಿ ದೂರ ಹೋಪಿ ನೀರು ಹಾಂ ಲಂಗ ತಂಗಿ ಪಾಡೊಂದು ದೂರ ಹೋಪಿನ್ ಪೂ ಉಂಟು ಸಾನ್ವಿ ಪೂ ಬೋಡೆ ರೇಗ್ ಪೂ ಜೋಜಾ ದಿಯಾರೆ ಜೋಜಾಗ್ ದಿಯಾರೆ ಬೋಡಾ ದಿ ಥ್ಯಾಂಕ್ ಯು ಬನ್ನಿ ಥ್ಯಾಂಕು ಒಂಜಿ ಯಾವಿ ಪ್ಲೀಸಿ ಯಾವತ್ತು ಒಂಜಿ ಮಣ್ಣೊಂಜಿ ಬೋಡೆ
ನಂಜಿ ಏ ಒಂಜೆ ದೇ ದೇ ಪಾಪಕ್ಕೂ ಡ್ಯಾನ್ಸ್ ಮಾಡ್ಲಿಕ್ಕೆ ಟೈಮ್ ಟಕ ಟೈಮ್ ಟಕ ಟೈಮ್ ಟಕನ್ ಟೈಮ್ ಟಕನ್ ಟೈಮ್ ಟಕ ಹಾಯ್ ಪಲ್ಲಿ ये बे ಮೊಲ್ಲ ಸ್ಟೈಲ್ ಲೇ ಮೇಡಮ್ ಸರಿ ಹಾಯ್ ಪನ್ಲಿ ಸರಿ ಹಾಯ್ ಪನ್ಲಿ ಲೈಟು ಲೈಟು ಪೂಕ್ರಿ ಪೂಕ್ರಿ ಧೂಮಿ ಪಚ್ಚಿ ಇರ್ತೇವೆ ನಮ್ಮ ಗೈಸ್ನಕ್ಲೆ ಹಾಯ್ ಪನ್ಲಿ ಅವು ಹಾಯ್ ಪಂಡ ಮಾತ್ರ ಹಾಂ ಹಾಯ್ ಪಂಡ ಮಾತ್ರ ಪ್ಲಿಂಕಿಶ್ ದಾದ ನಾಡೊಂಬತ್ತೀನಿ ಕುಲು ಫ್ರಿಜ್ಜಿಡು ತುರೆ 2 ಜನ ಎಲ್ಲ ನಾಡೊಂಬ ಇದ್ದೀರು ಫ್ರಿಜ್ಜಿಡು ದಾದಣ್ಣಂತೂ ಯಾರೆ दादे पो दादे दादे सोनी दादे बजे बादाम बादाम दादे बादाम याव हीट आपणंज कोरना खाली अंज इर्तीन पिने कुंचूर मात्र अदे ಮೂಲ್ತು ಒಂದು ಬಾರ್ ಕಾಂಡೆ ಅಂಕಲ್ ಬಾಯ್ಲ್ಡ್ ರೈಸನ್ನು ಒಂದು ದೊಂಬುಡು ಪಾಡ್ಗ ಬಂದು ಪಾಡ್ದೀತೀನಿ ಸೊ ಸಾನ್ವಿಲ ಇಂಕ ಹೆಲ್ಪ್ ಮಲ್ತೊಂದಿಲ್ಲ ಇರ್ತಲೆ ಪೂರಾ ಐಟಿ ತಿನ ಅರಿಕ್ಲೇನು ಪೂರ ಪ್ಲೇಟ್ ಪಾಡೊಂದಿಲ್ಲ ದಪ್ಪನಂತ ಮನ್ಪಂದೆ ಕುಲ್ಲೊಡತೆ ಏಕೋಸ್ಕರ ಒಂತೆ ಪಜೆಟ್ಟೆ ದೀದಿತ್ತ ನಮ್ಮ ರೈಸನ್ ಪೂರ ಎನ್ನೊಂಜಿ ಬೇಲೆ ಆವಡಿತ್ತನ ಏಕೋಸ್ಕರ ಐಟೆ ದೀತೆ ಬಕಾಲ್ನ ಅಜ್ಜರ್ಲ ಜಾಯ್ನ್ ಆಯಿರ್ತಲೆ ಅಲ್ಲಿಗ್ಲ ಒಂತೆ ಹೆಲ್ಪ್ ಮಲ್ಪರೆ ಜಾಯ್ನ್ ಆಯಿರು ಕಾಗು ಓ ಈ ಉಂಡು ಸಂಡೇ ಮಂಡೇ ಟ್ಯೂಸ್ಡೇ ಅವಿರ್ ಬರ್ತೀನಿ ಅವಿರ್ ಬರ್ತೀನಿ ಮಾಮ ಒಳ್ಳೆಯರು ಸಾನ್ವಿ ಕತ್ತಲ ಎಂಡಲ ಜಾಲಿಡ್ದು ಇಲ್ಲದುಲೆ ಬರ್ರಕ್ಕೇನು ಈಜಿ ಐಕೋಸ್ಕರ ಅಂದಾದ ಅನ್ಪೆ ಬಂಡ ಟಿವಿ ಆನ್ ಮಂತದ್ದು ಐಟಲ್ನ ಫೇವ್ರೆಟ್ ಕಾರ್ಟೂನ್ ಸಾಂಗ್ ಮಿನಿ ಪಾಡ್ವೆ ತುಲಿಮುಲ್ ದೀಪಾವಳಿದ ಸಾಂಗ್ ಅವನುಂಡು ತೆಪಂಡ ಐಟ್ ಫುಲ್ ಕಲರ್ಫುಲ್ ಅದು ಜೋಕುಲು ಖುಷಿ ಆಪುಣಲೆಗ್ಲ ತೋರ ಐಕೋಸ್ಕರ ಪಾರ್ ಬತ್ತಿರುಲೈ ಮೂಲೆ ಅನ್ ಸಾನ್ವಿಗಿನಿ ಬಜೀಲು ಪರಂದು ಪೂರ ಪಾಡ್ದು ಮತ್ತೆ ನಟ್ಸ್ ಪ್ರೋಟೀನ್ ಪೌಡರ್ ಪೂರ ಪಾಡ್ದು ಕೊರೊಂದುಲ್ಲೆ ಒಂದು ತುಲೆ ನಮ್ಮ ಫ್ರೆಶ್ ಮಲ್ದಿನ ಒಂಜಿ ನಟ್ಸ್ ಪ್ರೋಟೀನ್ ಪೌಡ್ರ್ ಸೊ ನೆನೈತೆ ನಮ್ಮ ಪ್ಯಾಕ್ ಮನ್ಪೋಡು ತುಲೆ ಫುಲ್ ಡಬ್ಬೆ ಪಾಡ್ದಿತ್ತೇನೆ ನೆಕ್ ನಮ್ಮ ಕೇಸರ್ ಪೂರ ಪಾಡ್ನೆಡ್ದವರ ನೆತ್ತ ಸ್ಮೆಲ್ ಪೂರ ಮಸ್ತ್ ಎಡ್ಡೆ ಜೋಕ್ಲೆಗ್ಲ ಎಡ್ಡೆ ಸೊ ಸಾನ್ವಿಗೆ ನಮ್ಮ ಮಾಮ್ಸ್ ಕಿಚನ್ ಕುಲ್ಲನ್ ಪಂಡ ಭಾರಿ ಖುಷಿ ಸೊ ಮೂಲ ಅಲೆಗ್ಲ ಅಂತ ಕಲರ್ಫುಲ್ ಆದಿನ ಲೈಟ್ ಪೂರ ಪತ್ತದಿತ್ತೆ ಅಂಚ ಡ್ಯಾನ್ಸ್ ಪೂರ ಮಂತೊಂದುಲ್ಲೇರು ಭಾರಿ ಖುಷಿ ಮುಲ್ತದ ಬೋರೆನ ಲೇಕೆ ಮನಸ್ಸಿಜ್ಜಿ ಸಾನ್ವಿ ನಮ್ಮ ಗೈಸ್ನಕ್ಲೆ ಕೊರ್ಲೆಪು ಹಿಂದಿ ಪಲ್ಲೆ ಹಿಂದಿ ಇರು ಗಟ್ಟಿ ಚೋಚಿಯಾರಾ ಏತ್ ಗಟ್ಟಿ ಚೋಚಿಯಾರು ಏತ್ ಗಟ್ಟಿ ದೂರ ದೂರ ಪಕ್ಕಿ ಉಂಡಪ್ಪ ಪಕ್ಕಿಯಲ್ಲಿ ಬುಲಿಪುನು ಪಕ್ಕಿ ಪಕ್ಕಿ ಬುಲಿಪುನಲ್ಲಿ ಉಂಡು ಪಕ್ಕಿ ಉಂಡು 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 ಇನಿ ನಾನು ಸಾನ್ವಿಗೆ ಬಟಾಟೆ ತೌತೆ ಪಕ್ಕ ಪಂಪ್ಕಿನ್ ಈ ಮೂಜಿ ಬಗೆತ ಸಾರು ಮಲ್ತದ ಕೊಡ್ದಿತ್ತ ಸೊ ನೆಟ್ ಮಾತಾಡ್ಲ ಹೈಯೆಸ್ಟ್ ವಿಟಮಿನ್ ಉಂಡು ಐಕೋಸ್ಕರ ಸಾನ್ವಿನ ಒಣಸ್ ಮತ ಅದು ಫ್ರೆಶ್ ಅಪ್ ಅದು ಬೈದಿರ್ತಲೆ ಮಿತ್ ರಾಜರೇ ತೊಟ್ಟು ಗೊಬ್ಬ ಅಂತೀರು ಅಂಚ ಅದು ಪೂಕರಿ ಬ್ರಹ್ಮಂತ ಅಂತೀರು ಸೊ ಡಿಸ್ಟರ್ಬ್ ಆಪನ್ ಬಂದು ಆರ್ನ ಪೂರ ಗೇಮ್ ಪೂರ ಗೊಬ್ಬದಾಯ್ಬೇಕ ನಮ್ಮ ಮಿತ್ವತ್ತೀನಿ ಚುಪ್ಪರೆ ನತಿ ಸಾನ್ವಿ ಅಂದೆ ಸಾನ್ವಿ ಒಂಜಿ ಕಾರಿಗೆ ಸಾಕ್ಸ್ ಪಾಡ್ದಿರ್ತಲೆ ಖಾಲಿ ಒಂಜೇ ಕಾರಣ ಅದೇ ಆರ್ನ ನೈಟ್ ಡ್ರೆಸ್ ಇಂಚೆನೆ ಈ ತೆಳು ತಗೊಂಡು ನಾನು ಪಾಡ್ನಲ್ಲ ಈಗ ಜಪ್ಪನಾಗ ಮಸ್ತ್ ಶೆಕೆ ಉಂಡು ಸೊ ಇದಕ್ಕೋಸ್ಕರ ಇಂಚ ಕಟ್ಟು ನಂಗೆ ಪಾಡ್ನೇನಲ್ಲ ಗತಿ ಸಾನ್ವಿ ಕಾರ್ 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 ಗೈಸ್ನಗ್ಲಿ ತೋಜಲಿ ಇರ್ನ ಸಾಕ್ಸ್ ತೋಜಲಿ ಏ ಅಂಚ ನನ್ನದ ವೀಡಿಯೋಡು ಯಾನ್ ಒಂಜಿ ಕಮೆಂಟನ್ನು ಪಿಕ್ ಮನ್ಪೇರ್ ನಾಂಡಲ ಐಟು ಕ್ವೆಶನ್ಸ್ ಇತ್ತಂಡ ಲಾಸ್ಟ್ಗೆ ಇಜಿನ ಫಸ್ಟ್ಗೆ ಆ ಕ್ವೆಶನ್ ನಾನು ಕ್ಲಿಯರ್ ಮನ್ಪೆ ನಾನೇನು ಪಿಕ್ ಮಂದಿನಿ ಚೈತ್ರ ಪಂದಾರ್ನ ಕಮೆಂಟ್ ನಾನು ಪಿಕ್ ಮಂತದೆ ಓ ತುರೆ ಹೆಂಗಲ್ಲ ಸಾನ್ವಿ ತುಲೆ ಎಸತಿ ಲೆಪ್ಪೇರು ಸೊ ಆರ್ನ ಕ್ವೆಶನ್ ದಾದ ಬಂಡ ಪಿಗ್ಮೆಂಟೇಷನ್ಗೆ ದಾದ್ಲ ಹೋಮ್ ರೆಮಿಡಿ ಇತ್ತಂಡ ಪನ್ಲೇನ್ ಪಂತಾಗ ಹೋಮ್ ರೆಮಿಡಿ ರೆಡ್ ಟೈಪ್ ದ ಸ್ಕಿನ್ಗೆ ಬೇತೆ ಬೇತೆನೆ ಉಂಡು ಸೊ ಈರ್ನ ವಾಟ್ ಟೈಪ್ ದ ಸ್ಕಿನ್ ಗೊತ್ತು ಜಂಕಿ ರೌಲ್ ಮೆನ್ಷನ್ ಮಂದಿಜಾರು ಬಟ್ ಯಾನ್ ಪನ್ನಗ ಪನ್ಪೆ ರೆಡ್ ಟೈಪ್ ದ ಸ್ಕಿನ್ಗೆ ಯೂಸ್ ಆಪಿನ ಅಂಚಿನ ರೆಮಿಡಿನ್ ಪನ್ಪೆ ಪಿಗ್ಮೆಂಟೇಷನ್ ಸ್ಟಾರ್ಟ್ ಆಪಿನಿ 40 to 50 years ದ ಉಲಾಯ್ದ ಒಂದು ಲೇಡೀಸ್ಗೆ ಕೆಲವರಿಗೆ ದುಂಬುಲ ಶುರು ಆಪುಂಡು ಸೊ ದಾಲ ಪ್ರಾಬ್ಲಮ್ ಇಜ್ಜವು ಹೋ ಸೊ ಪಿಗ್ಮೆಂಟೇಷನ್ ದ ಪ್ರಾಬ್ಲಮ್ ಪೋಡಾಂಡ ಪಿಗ್ಮೆಂಟೇಷನ್ ದ ಪ್ರಾಬ್ಲಮ್ ಪೋಡಾಂಡ ಸೊ ಆಯಿಲಿ ಸ್ಕಿನ್ ದಕಲ್ದಾದ ಅನ್ಪೊಡ್ ಬಂಡ ಈ ಪದಂಗಿದ ಪೊಡಿ ಉಪ್ಪಂತಲೆ 1 ಟೇಬಲ್ ಸ್ಪೂನ್ ದಾತ ಪದಂಗಿದ ಪೊಡಿ ಅಂಚನೆ ಒಂಚೂರು ಲೈಮ್ ಜ್ಯೂಸ್ ಐಕ್ ಅಂಚನೆ ಸಣ್ಣ ಪೋಕ್ರಿ ಮಂತಂಡ ನೆರ್ಪಿರಿ ನೆರ್ಪಿರಿ
ಮೂಲ ನಂಗೆ ಸುರುಕು ಬೋಡ ಆದಿಪ್ಪುಂತುಲೆ ಒಂಜಿ ಪದಿಂಗಿದ ಪೌಡರ್ ಲೈಕ್ ಮತ್ತು ವಾಶ್ ಮಂತ್ ದೊಂಬುಡ್ ನೊಂಗ ಅದು ಪೌಡರ್ ಮಂತೊನ್ಲೆ ಅಂಚನೆ ಒಂಜಿ ಬಟಾಟೆ ಅಂಚನೆ ಒಂಜಿ ಲೆಮನ್ ಈತ್ ಬೋಡು ಸೊ ಬಟಾಟೆ ನಮ್ಮ ಲೈಕ್ ಮಂತದ್ದು ಸುರು ಗ್ರೈಂಡ್ ಮಂತು ನೋಡು ಪಜ್ಜಿ ಅವು ಗ್ರೈಂಡ್ ಮಂತ್ ಆಯ್ಬೇಕಾಯ್ತ ನೀರನ್ನು ಅರ್ಪೆಡು ಸೋಸೋಡು ಸೊ ನಿಕ್ಲೆಗ ನೀರು ತಿಕ್ಕೊಂಡು ನೀರು ರೆಡಿ ಆಯ್ಬೊಕ್ಕ ನಿಕುಲು 1 ಟೇಬಲ್ ಸ್ಪೂನ್ ದಾತ್ ಗ್ರೀನ್ ಗ್ರಾಮ್ ಪೌಡರ್ ಅವೇ ಪದಿಂಗೆದ ಪೌಡರ್ ಐಕ್ ಒಂಜಿ ಹಾಫ್ ಸ್ಪೂನ್ ದಾತ್ ಲೆಮನ್ ಜ್ಯೂಸ್ ಅಂಚನೆ 3 ಟೇಬಲ್ ಸ್ಪೂನ್ ಇಜಿಂದ ನಿಕ್ಲೆಗ ಒಂಜಿ ಪ್ಯಾಕ್ ಏತ್ ಒಂಜಿ ನೀರು ಬೋಡುದುಲೆ ಆತೇನು ಪಾಡ್ದು ಬಟಾಟದ ನೀರನ್ನು ಪಾಡ್ದು ಲಾಯಕ್ ಮತ್ತದು ಫೇಸ್ಗೆ ಆತರ ಅಪ್ಲೈ ಮಲ್ಪಲೆ ಒಂಜಿ 15 to 20 ಮಿನಿಟ್ ದೀಲೆ ಬೊಕ್ಕ ಲೈಕ್ ಮಂತದ ಮೋನೆ ವಾಶ್ ಮನ್ಪ್ಲೆ ವಾಶ್ ವೈಟ್ ಮನ್ಪ್ಲೆ ಬಂಡ ಈ ಅರಿತ ಪೊಡಿ ಉಪ್ಪುಂಟುಲೆ ಐಟ್ ಸ್ಕ್ರಬ್ ಮನ್ಪ್ಲೆ ಮೋನೇನು ಲೈಕ್ ಮಂತದ ಸೊ ಫೇಸ್ ವಾಶ್ ಬರ ಯೂಸ್ ಮನ್ಪನೇರ್ದು ಅವು ಸ್ಕ್ರಬ್ ಅರಿತ ಪೊಡಿ ಲೈಕ್ ಮಂತದ ಮೋನೆದಕ್ಕೆ ಎರಡ ಬೆಸ್ಟ್ ಅಂತ ಅನ್ಪಿನಿ ಒಂದು ಆಯಿಲಿ ಸ್ಕಿನ್ ಇತ್ತಿನ ಕಲೆಗ್ ಈ ಮರ್ದನ್ ಮಲ್ಪೊಲಿ ಡ್ರೈ ಸ್ಕಿನ್ ಬೇತೆ ಬೇತೆ ಟೈಪ್ ಸ್ಕಿನ್ ಇತ್ತಿನ ಕಲೆಗ್ ಇದಕ್ಕೆ ದಾದ ಬೋಡಲ್ಲಿ ಒಂದು ನಿಮಿಷ ಹಿಂದೆ ಅవి ಡ್ರೈ ಸ್ಕಿನ್ ಇತ್ತಿನ ಕಲೆಗ್ ಅಂಚನೆ ಡ್ರೈ ಸ್ಕಿನ್ ಅಂದತ್ತು ಮಾತ ಸ್ಕಿನ್ನಿಗೆಲ್ಲ ಒಂದು ಅಪ್ಲೈ ಹಾಕೊಂಡು ಸೊ ಅಕುಲ್ದಾದ ಅನ್ಪಟ್ಟು ಬಂಡ 2 ಟೇಬಲ್ ಸ್ಯಾಂಡಲ್ವುಡ್ ಪೌಡರ್ ಯೂಸ್ ಮಂತೊನ್ಲೆ ಸೊ ಸ್ಯಾಂಡಲ್ವುಡ್ ಮಾತ ಟೈಪ್ ದ ಸ್ಕಿನ್ ದಕ್ಲೆಗ್ಲ ಒಂಜಿ ಯೂಸ್ ಹಾಕೊಂಡು ಅಂಚನೆ ನಿಕಲ್ಡ ವೈಟ್ ರೈಸ್ ಇತ್ತಂಡ ಅವೇನ್ ಲೈಕ್ ಮಂತದ್ದು ಒಂಜಿ 3 to 4 ಟೈಮ್ಸ್ ವಾಶ್ ಮಂತದ್ದು ಅರಿನು ಸೋಕ್ ಮಂತೀಲೆ ಆ ಸೋಕ್ ಮಂತಿನ ಒಂಜಿ ದಿನ ದಿಯರ್ಡಲ ಬೆಸ್ಟ್ ಸೊ ಆ ನೀರನ್ಲ ಸ್ಯಾಂಡಲ್ವುಡ್ ಪೌಡರ್ನ್ಲ ಲೈಕ್ ಮಂತದ್ದು ಮಿಕ್ಸ್ ಮಂತದ್ದು ಫೇಸ್ಗೆ ಅಪ್ಲೈ ಮನ್ಪ್ಲೆ ಒಂಜಿ 15 ಮಿನಿಟ್ಸ್ ದೀಲೆ 15 ಮಿನಿಟ್ ಆಯ್ಬೊಕ್ಕ ನಿಕುಲ್ ಸೇಮ್ ಅರಿತ ಪೊಡಿಟ್ಟು ಲೈಕ್ ಮಂತದ್ದು ಸ್ಕ್ರಬ್ ಮಂತೊನ್ಲೆ ಮೋನೆನೆ ಬೇತ ಓ ಫೇಸ್ ವಾಶನ್ಲ ಪಾಡುನ ಪಗತೆ ಈ ಒಂಜಿ ಅಕ್ಕಿ ಹಿಟ್ಟನ್ನು ನಿಕುಲ್ ಯೂಸ್ ಮಂತೊರಡ ಮಸ್ತ್ ಎಡ್ಡೆ ಸ್ಕಿನ್ನಿಗೆ ದೇಬಂಡ ಕೆಮಿಕಲ್ ಇಪ್ಪುಜಿ ಸೊ 1 to 2 ಮಂತ್ ಒಂದೇನು ಮಲ್ಪ್ಲೆ ಪಂಡ ವೀಕ್ಲಿ ಒಂಜಿ 2 ಸತಿ ಮಂತರಡೆ ಯಾವು ಈ ಒಂಜಿ ಹೋಮ್ ರೆಮಿಡಿನ ಸೊ ಖಂಡಿತವಾದ್ಲ ನಿಕ್ಲೆಗ್ ಎಡ್ಡೆ ರಿಸಲ್ಟ್ ತೆಕ್ಕೊಂಡು ಪನೊಲಿ ನೆಡ್ದಲ್ಲ ಡೌಟ್ ಇಜ್ಜಿಂದೇನ್ವೇ ಡೌಟ್ ಇತ್ತಂಡ ಕಮೆಂಟ್ ಬಾಕ್ಸ್ ಪಾಡ್ಲಿ ನನ್ನ ವೀಡಿಯೋಡು ಪ್ರತಿ ಒರಿಯನಲ್ಲ ಹತ್ತಡಲ್ಲ ಎರ್ನ ಆಪುಂತಲೇ ಆಕಲ್ ನಂಜಿ ಕಮೆಂಟ್ ನಾನು ಪಿಕ್ ಮಂತದ್ದು ನಿಕಲ್ನ ಕ್ವಶನ್ ನಾನು ಕ್ಲಿಯರ್ ಮನ್ಪೆ ಅಂಚನೆ ನೆಕ್ಸ್ಟ್ ವಿಡಿಯೋಡು Q&A ಎಲ್ಲ ಬರ್ರೆ ಯಾವು Q&A ವಿಡಿಯೋ ಎಲ್ಲ ಮಲ್ಪೆ ನನ್ನ ಆಯ್ನಾಯ್ತು ಬೇಗ ಆತೆ ಸಾನ್ವಿ Q&A ವಿಡಿಯೋ ಮಲ್ಪಗತೆ ಈ ನೋಟ್ ಮಾಡ್ಬಿಡ Q&A ವಿಡಿಯೋ ಆವತ್ತೆ ಜೈ ಅತೆ ಜೈ ಸರಿ ಗೈಸ್ ಇಂಥ ವ್ಲಾಗ್ ಗೀತೆ ಒಂದೇನು ಇಂಥ ವ್ಲಾಗ್ ಒಂಜಿ ಇಷ್ಟ ಆದಿತ್ತಂದ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಅಂಚನೆ ಕಮೆಂಟ್ ಮಾಡ್ಪ್ಲೆ ನೆಕ್ಸ್ಟ್ ವ್ಲಾಗ್ ಇರ್ತಿಕ್ ಗಾತನೆ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್ ಟಾಟಾ ಬಾಯ್